ಹಾಯ್ ಮಾತ್ರೆಲ್ಲ ಸೊಲ್ಮೆಲು. ಯಾನೈತೆ ಒಂಜಿ ಸತ್ಯನಾರಾಯಣ ಪೂಜೆಗ್ ಪೋಯೆರೆ ಪಿದರ್ದೆ. ಅಂಚ ಈ ಸತ್ಯನಾರಾಯಣ ಪೂಜೆನ್ ನಿಕ್ಲೆಗ್ ದ ವಿಡಿಯೋ ನಿಕ್ಲೆಗ್ ಶೇರ್ ಮನ್ಪೆ. ನಿಕ್ಲ್ ಮಾತೆರ್ಲ ಈ ಪೂಜೆನ್ ತೂಲೆ. ಆಂಡ ಅವೆ ದುಂಬು ನಿಕ್ಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿಜರ್ ಪ್ಲೀಸ್ ಇನಿಯೇ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಪ್ಲೀಸ್ ನಿಕ್ಲ್ನ ಸಪೋರ್ಟ್ ಏಪಲ ಇಂಚೆನೆ ಇಪ್ಪಡ್. ಪ್ಲೀಸ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುದು ಈ ವಿಡಿಯೋನು ನಿಕ್ಲ್ ತೂಲೆ. Okay bye guys. ಲೋಕೈಕ್ಯನಾಥಂ ಪ್ರಾರ್ಥನಂ ಕರಿಷ್ಯೆ. ಆವಡ್ ಇದು ಇಲ್ಲೋಡಿ ಮರ್ತಾಲೆ ಈ ಮರ್ತಾಲೆ ಪನ್ಪುನ ಗ್ರಹ ಭಾಗಡು ಈರ್ನ ವೀರಪ್ಪ ನಾಯಕ ಆರ ಯಜಮಾನಸ ಕುಟುಂಬ ಜೋಕುಲು ಸಂಸಾರ ಮಾತ ಸೇರೊಂದು ಸತ್ಯನಾರಾಯಣ ದೇವರನ್ನ ಮಹಾಪೂಜೆ ಮಲ್ಪುಡು ಪನ್ಪುನ ಸಂಕಲ್ಪ ಬಯರ್ ಮಲ್ದ. ಅಂಚ ಸಂಕಟ ಬಂದಾಗ ವೆಂಕಟರಮಣ ಅಂದ್ ಕಷ್ಟ ಬಂದಾಗ ಮಹಾವಿಷ್ಣು ದೇವರನ್ನ ಸ್ಮರಣೆ ಮಲ್ಪುನ ಆದ್ಯ ಕರ್ತವ್ಯಲ ಒಂಜಿ ಮನೋಧರ್ಮಲ. ಆ ಪ್ರಕಾರವಾದ ತದನ ಒಂಜಿ ರೀತಿದ ಕಷ್ಟದ ಸಂದರ್ಭದಲ್ಲಿ ಸತ್ಯನಾರಾಯಣ ಪೂಜೆ ಮನ್ಪೊಡು ಪುಣ್ಯ ಪ್ರಸಾದ ಮಾತ ಪಡೆಯೋಡು ಪನ್ಪುನ ಈ ಸಂಕಲ್ಪವನ್ನು ನಮ್ಮ ಪ್ರಾರ್ಥನೆ ಮಲ್ದುಂಡ. ಆ ಕಷ್ಟವನ್ನು ನಂಕ್ ದೇವರು ಪರಿಹಾರ ಮಂತು ಕೊರದು ಬರೊಂದುಲ್ಲೆರ್. ದುಂಬುಗ್ರಹ ಶರೀರೆ ಜಡ್ಜರೆ ವ್ಯಾಧಿಗಸ್ತೆ ಕಲೆವರೆ ವೈದ್ಯನಾರಾಯಣ ಹರಿ ಪಂತೆರ್. ಅಂಚಿನ ಮಾತ ದೋಷನ್ ಪರಿಹಾರ ಮನ್ಪುನಂಚಿನ ಶಕ್ತಿತ್ರಯ ರೂಪಿಣಿ ಮಹಾವಿಷ್ಣು ಅಂದ್ ಪಂತೆರ್. ಈ ಸತ್ಯನಾರಾಯಣ ಪೂಜೆನ್ ದಾಯ ಮಲ್ಪುನಿ ಅಥವಾ ಓಲ್ ಮಲ್ಪುನಿ ಎಂಚ ಮಲ್ಪುನಿ ಇಂದಕ್ಕೆ ಈ ಸತ್ಯನಾರಾಯಣ ಪೂಜೆನ್ ತುಳಸಿ ವೃಂದಾವನ ಕಟ್ಟೆನ ಅಥವಾ ನದಿ ತೀರನ ಅಥವಾ ಅರಳಿ ಮರಣ ಅಥವಾ ನಾಗವನನ ಅಥವಾ ದೇವಮಂದಿರನ ಇಂಚಿನ ಮಾತ ಜಾಗಲೆಡ್ ಮಲ್ಪೊಲಿ ಇನ್ನುಂಡು. ಅಪಗ ಇನ್ ಎಂಚ ಮನ್ಪೊಲಿ ಅಪಗ ಐಕ್ ಯಸ್ಮಿನ್ ಕಸ್ಮಿನ್ ದಿನೇ ದಿನೇ ಬಂತೆರ್. ಸತ್ಯನಾರಾಯಣ ಪೂಜೆನ್ ಮನ್ಪುಂಡ ಐಕ್ ಲಗ್ನ ಮುಹೂರ್ತಲು ಮಾತ ಇಜ್ಜಾಂದ್. ಇತ್ತೆ ಒಂಜಿ ಒಂಜಿ ಮಲ್ಲ ಕಲಶಾದಿ ಇತ್ಯಾದಿ ಪೂಜೆ ಮನ್ಪುಂಡ ಐಕ್ ಶುಭ ಲಗ್ನ ಶುಭ ಮುಹೂರ್ತ ಅಂದುಂಡು. ಈ ಸತ್ಯನಾರಾಯಣ ಪೂಜೆನ್ ರಾತ್ರಿ ಮಧ್ಯಾಹ್ನ ಸಾಯಂಕಾಲ ಎಂದು ಬಂತೆರ್. ಅಂಚ ಬೊಲ್ಪುದ ಪೊರ್ತುರ ಮಧ್ಯಾಹ್ನದ ಪೊರ್ತುರ ಸಾಯಂಕಾಲದ ಸಂಧ್ಯಾ ಬಂಧನ ಪೊರ್ತುಲೆಡ್ ಮಾತ ಮಂತುದು ಐಕೆ ಅಭಾವೆ ಶಾಲಶೂರ್ಣ ಶರ್ಕರಾ ಗುಡಾ ಮಿಶ್ರಿತ ಅಂತೆರ್. ಐಕ್ ಸಪಾದ ಭಕ್ಷರು ಮಾತ ಉಲ್ಲ ಅಂದ್. ಐಕ್ ನೈವೇದ್ಯ ಫಲಿತವಾಯಿನಂಚಿತ್ತನ ಬೆಲ್ಲಕಾಯಿ ಗೋಧಿ ಕಡಿ ನೈವೇದ್ಯನ ಅಂಚನೆ ಪತ್ರಂ ಜಲಂ ತೋಯಂ ಪಂತೆರ್. ನಂಕ್ ಸಾಧ್ಯವ ಅಲಂಕಾರ ಪ್ರಿಯ ವಿಷ್ಣು ಅಂದ್. ನಂಕ್ ಸಾಧ್ಯವಾಯಿನಾತ್ ಆ ದೇವರ್ನ ನಾಮಸ್ಮರಣೆ ಮಾತ ಮಂತುದು ಕಲ್ಪೋಕ್ತ ಪೂಜೆ ಮುಖಾಂತರ ಮಂತುದು ಈ ಸತ್ಯನಾರಾಯಣ ಪೂಜೆಯನ್ನು ಮನ್ಪೊಡು ಪಂತೆರ್. ಐಕ್ ಆ ಮಾ ಸತ್ತರ್ಮ ಮಾತ ಮಂತಿನಡೆಗ್ ಮಹಾವಿಷ್ಣು ದೇವರ ಅನುಗ್ರಹ ಮಲ್ಪುವೆರ್ ಪಂತುಂಡು. ಐಕ್ ಕುಲ್ನ ವ್ರತೊಟ್ಟ ಮನ್ಪಾಯನ ಪೂಜೆಡ ಹೆಚ್ಚು ಕಮ್ಮಿ ಅಪರಾಧ ರೋಗ ದೋಷಲು ಪೂರ ಇತ್ತಂಡ ಮಹಾವಿಷ್ಣು ದೇವರೈನ್ ಪರಿಹಾರ ಮಂತುದು ಸರ್ವೇರ್ನ ಸರ್ವೇರಿಗೆ ಬರ್ಪುನಂಚಿನ ವಿಘ್ನ ದೋಷಲೆನ್ ಪೂರ ಗುರು ಗಣಪತಿ ಇತ್ಯಾದಿ ದೇವರಿನ ಮಾತ ಸ್ಮರಣೆ ಮಂತಿನಡೆಗ್ ಇಗಲೆಗ್ ದುಂಬುಗ ಆರೋಗ್ಯ ಭಾಗ್ಯ ಸುಖ ಜೀವನ ನೆಮ್ಮದಿನ ಮಾತ ಕೊರ್ದು ಆ ದೇವರು ಕಾಪಡು ನಮ್ಮ ಪ್ರಾರ್ಥನೆ ಮಂತುಂಡು. ಸರ್ವೇಭ್ಯೋ ದೇವೇಭ್ಯೋ ನಮಃ. ಓಂ ನಾರಾಯಣಾಯ ವಿದ್ಮಹೇ ವಾಸುದೇವಾಯ ಧೀಮಹಿ ತನ್ನೋ ವಿಷ್ಣು ಪ್ರಚೋದಯಾತ್. ಓಂ ಗುರುರ್ಬ್ರಹ್ಮ ಗುರುವಿಷ್ಣು ಗುರುರ್ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಗಣಾನಾಂ ತ್ವಾಹ ಗಣಪತಿ ಕವಿ ಕವಿನಾಂ ಜ್ಯೇಷ್ಠರಾಜ ಬ್ರಹ್ಮಾಣಂ ಕಪಿಲೋ ಗಜಕರ್ಣಗ ವಿಕಟೋ ವಿಘ್ನರಾಜ ಧೂಮ್ರಕೇತು ಬಾಲಚಂದ್ರ ಗಣಾಧಿಪ ಹೇರಂಬ ಸ್ಕಂದವ್ರಜ ಮಹಾಗಣಪತೆ ನಮಃ. ರಕ್ತೋ ರಕ್ತಾಂಗರಾಗ ಚಂದ್ರಮೌಳಿ ಬೀಜಾವರ ಸನತಸುರ ವಿಘ್ನರಾಜ ರಾಮದೇವತೋ ಶಾನದೇವತೋ ಕುಲದೇವತೋ ಇಷ್ಟದೇವತಾಭ್ಯೋ ನಮಃ. ಪ್ರಾರ್ಥನಂ ಸಂಕಲ್ಪ ಸಿದ್ಧಿರಸ್ತು. ಐಕ್ಯ ಶುಭ ನಕ್ಷತ್ರೆ ಶುಭ ಮುಹೂರ್ತೆ ಶುಭಕರಣೆ ಶುಭ ಪುಣ್ಯತಿಥೋ. ವಿಮಲಾ ನಾಮ ಧರ್ಮಪತ್ನಿ ತಸ್ಯ ಭಾರ್ಯಾ ವಿಮಲಾ ನಾಮಧೀಶಃ. ಪೂರ್ಣ ನಕ್ಷತ್ರ ಮೃಗಾಶಿರ ನಕ್ಷತ್ರ ವೃಷಭರಾಶೋ ಜಾತಸ್ಯಾಂ ಪೂರ್ಣಿಮಾ ನಾಮ ಶರ್ಮಣಾಂ ಸತೀಶ ನಾಮ ಶರ್ಮಣಾಂ ಕುಂಭರಾಶೋ ಶತವಿಜ ಪುರಾಭದ್ರ ನಕ್ಷತ್ರೋ ಕುಂಭರಾಶೋ ಜಾತಸ್ಯಾಂ ಕ್ಷೇಮ ಶೈರ್ಯ ವಿಜಯ ಮಮ ಸಿದ್ಧರ್ಥಂ ಧರ್ಮಾರ್ಥಕಾಮ ಮೋಕ್ಷ ಪುರುಷಾರ್ಥ ಸಿದ್ಧರ್ಥಂ. ಜೋಕಂ ಸನ್ನಿಧಿ ಆಶ್ಲೇಷ ಕರ್ಕರಾಶೋ ಜಾತಸ್ಯ ಸನ್ನಿಧಿ ಸತೀಶ ನಾಮ ಕುಂಭರಾಶೋ ಶತವಿಷ ನಕ್ಷತ್ರ ಜಾತಸ್ಯ ಕ್ಷೇಮ ಶೈರ್ಯ ವಿಜಯಂ ಮಮ ಸಿದ್ಧ್ಯರ್ಥಂ ಧರ್ಮಾರ್ಥಕಾಮ ಮೋಕ್ಷ ಪುರುಷಾರ್ಥ ಸಿದ್ಧ್ಯರ್ಥಂ ಗೃಹ ಕುರ್ವಂತು ಮಂಗಲಂ ಕಾಯೇನ ವಾಚ ಮನಸೇಂದ್ರಿಯಾರ್ವಹಂ ಉದ್ಯಾಪನಾರ್ವಂ ಸಕಲಸ್ವೇತಿ ನಾರಾಯಣೇತಿ ಸಮರ್ಪಯಾಮಿ. ತಸ್ಯಾಹಂ ಪ್ರಾರ್ಥನಾಂ ಕರಿಷ್ಯೆ. उपभातकमाभासङ्कलेवनामृतजातिवंशानं श्रद्धामेधं निशा विद्याबुद्धिं आयुषम् आरोग्यम्। शान्तप्रेशमे लक्ष्मी सहित सत्यनारायण पूजा प्रारंभ काले च निर्विघ्नमस्तु। नमोस्ते सुप्रभा देवनारीणं विशेष सर्वसहस्रानदेन पाताल पाञ्चजन्मोचते दर्शनादेव शङ्कश्च किं स्वस्य न विलयन्ति यानि पापानि तमा सूर्योदयथा तनुत्वा शङ्के सृष्टा मन्त्रेण वैष्णवां यं स्वाप्नयाति गोविन्दं तस्य पुण्यप्रकं शङ्कभूजां कृतादिगेनः। ओम अपवित्र पवित्रों सर्वांतर्गोपिवायां पुण्डरी गणपति पूजां कलशावनं प्रभुष्पां चन्दलानि स्थापयितुं तदुपरेहें चित्रावर्णिनाश्रमोत्पदलं लिखित्वा निवृत्ताक्षूर्णाकृतं ओम सत्यासुनंदाराय नमः सत्यसागराय नमः तत्सपसे नमः सत्ये नमः सत्यनान्यायाय नमः सत्यसाक्षिणे नमः सत्यसम्प्रदाय नमः सत्यसम्प्रदाय नमः सत्यवैने नमः सत्यवायुवे नमः सत्यशिखराय नमः। ओम सत्यानंदाय नमः सत्याधिराजाय नमः सत्यश्रीपादाय नमः सत्यगुह्याय नमः सत्योधराय नमः सत्यहृदाय नमः सत्यकमलाय नमः सत्यनालाय नमः सत्यास्ताय नमः सत्यबाहुवे नमः सत्यमुखाय नमः। ओम सत्याम।